ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಚಿಕನ್ ಹಂಡಿ ಮಲ್ಪುಗ ಒಂದು ಹೋಟೆಲ್ ಸ್ಟೈಲ್ಡ್ ಒಂದು ಅಂಚೆನೆ ಆತೇ ಟೇಸ್ಟಿ ಆತು ಬರ್ಪುಂಡು ತೂನಗನೆ ಈತ ಟೆಂಪ್ಟಿಂಗ್ ತೋಜೊಂದುಂಡು ಈತ ಶೋಕ್ ತೋಜೊಂದುಂಡು ಒಂದು ತಿಂದಿನಕ್ಲೆಗೆ ಗೊತ್ತಾವುಂದೆತ ಟೇಸ್ಟ್ ಎಂಚ ಬಂದು ಆತ ಶೋಕ್ ಆಪುಂಡು ಬಲೆ ಎಂಚ ಮಲ್ಪುಂಡು ಬಂದು ತೂಕ ಬುಲಿಯಾನು 1 ಕಿಲೋ ಚಿಕನ್ ದೆತ್ತೊಂದೆ ಫಸ್ಟ್ಗೆ ಅವೇನು ಮ್ಯಾರಿನೇಟ್ ಮಲ್ಪುಗ ಐಕ್ ಒಂಜಿ 2 ಚಮಚ ನಮ್ಮ ಮುಂಚಿದ ಪೊಡಿ ಪಾಡ್ಗ ಯಾನ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದೆ ಆತ ಖಾರ ಇಪ್ಪುಜವು 1 ಚಮಚ ಕೊತ್ತಂಬರಿದ ಪೊಡಿ ಪಾಡಂದುಲ್ಲೆ ಇದಕ್ಕೆ ಅರ್ಧ ಚಮಚದಾತು ಜೀರಿಗೆದ ಪೊಡಿ ಪಾಡ್ಗ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಮಸಾಲ ಆಂಡು ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಯಾನ್ ಮಲ್ಲ 1 ಚಮಚೋಡು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಬೊಕ್ಕ 1 ಚಮಚ ಮೂಲೆನ ಉಪ್ಪು ಪಾಡಿಯೆ ಉಪ್ಪು ತೂಲೆ ನಿಕ್ಲಿಗೆ ರುಚಿಗೆ ಎತ್ತು ಬೋಡ ಪುಂಡಾತು ಇತ್ತೆ ಅನ್ನೊಂದಿಕ್ಕೆ ಖಾಲಿ 3 ಚಮಚದಾತು ದಪ್ಪ ಮೊಸರು ಪಾಡೊಂದುಲ್ಲೆ ಖಾಲಿ 3 ಚಮಚ ಹೆಚ್ಚ ಪಾಡ್ರೆ ಹೆಚ್ಚಿ ಖಾಲಿ ಮ್ಯಾರಿನೇಷನ್ಗೋಸ್ಕರ ದಯಪಂಡು ಬೊಕ್ಕ ನಮ್ಮ ಒಂದಿಕ್ಕೆ ಟೊಮೆಟೊ ಪಾಡೊಂದುಲ್ಲ ಆಯ್ಕೆ ಚೂರೆ ಪಾಡುಡಿತ್ತೆ ಫಸ್ಟಿಗೆ ಒಂದೇನಿತ್ತೆ ಮಿಕ್ಸ್ ಮಲ್ಪಲ್ಲ ಆಯ್ಕೆ ಮದ್ದದು ಮಿಕ್ಸ್ ಆವಡೊಂದು ಪೂರ ಮಸಾಲ ಬೊಕ್ಕ ಮೊಸರು ಒಂದು ಪೂರ ಶೋಕುಡು ಮಿಕ್ಸ್ ಆವಡು ಮತ್ತು ಮಿಕ್ಸ್ ಮಲ್ಪುಗ ಎಂಚ ಒಂದು ಮ್ಯಾರಿನೇಟ್ ಅವರ ದಿಕ್ಕೈತೆ ಅಟ್ಲೀಸ್ಟ್ ಒಂಜಿ 30 ನಿಮಿಷ ಅರ್ಧ ಗಂಟೆ ಆಂಡಲ ಒಂದು ಇಂಚ ದೀವೋಡು ಫ್ರಿಡ್ಜ್ ದಿಂಡಲ ಎಡ್ಡೆ ಲಾಯ್ಕ್ ಮ್ಯಾರಿನೇಟ್ ಹಾಪುಂಡು ಇತ್ತೆ ಮೂಲೆಯನ್ನು ಬನಲಿಗೆ 3 ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು ಚಿಕನ್ಗೆ ಎಣ್ಣೆ ಹೆಚ್ಚ ಪಾಂಡ್ರೆ ಟೇಸ್ಟ್ ಜಾಸ್ತಿ ಹಾಪುಂಡು ಮುಲು ಮೂಜಿಯಾನು ನೀರುಳ್ಳಿದ ತೊಂದೆ ಅವನ ಕಿನಿಗಿನ್ಯ ಕೊಚ್ಚಿದೆ ಐನಾದ ಸಣ್ಣ ಕೊಚ್ಚಿಲೆ ನೀರುಳ್ಳಿ ಅದನ್ನಿತ್ತೆ ಶೋಕುಡು ಫ್ರೈ ಮಲ್ಪಗ ಒಂದು ಜಾಸ್ತಿ ಬ್ರೌನ್ ಆವಡು ತುಲೆ ಇಂಚ ಡಾರ್ಕ್ ಬ್ರೌನ್ ಆವಡಲೆ ಈತ ಬ್ರೌನ್ ಆಂಡ ಲಾಯ್ಕ್ ಟೇಸ್ಟ್ ಬರ್ಪುಂಡು ಗೋಲ್ಡನ್ ಬ್ರೌನ್ ಆವಡು ಏತು ನಮ್ಮ ನೀರುಳ್ಳಿ ಲಾಯ್ಕ್ ಕಾಯವ ಆತು ಟೇಸ್ಟ್ ಲಾಯ್ಕ್ ಆಪುಂಡು ಬೊಕೊಂದಿಂಚ ತಿನ್ನಗ ಬಾಯಿಗಿಂಚ ತಿಕ್ಕುಚ್ಚಿ ಎಡ್ಡೆ ಬೇಯ್ದಿಪ್ಪುಂಡು ಫ್ರೈ ಆದಿಪ್ಪುಂಡು ಇತ್ತನೆಕ್ ನಮ್ಮ ಮ್ಯಾರಿನೇಟ್ ಆತನ ಚಿಕನ್ ಪಾಡ್ಗ ಒಂದು ಅರ್ಧ ಯಾನು 1 ಗಂಟೆನೆ ದೀತೆ ಲಾಯ್ಕ್ ಮ್ಯಾರಿನೇಟ್ ಆತಂಡು ಪೂರ ಮಸಾಲ ಒಯ್ತೊಂದು ಲಾಯ್ಕ್ ಆತಂಡು ಇತ್ತೊಂದೇನು ಪೂರ ನೆಕ್ ಪಾಡ್ಗ ಇತ್ತೆ ಒಂದು ಮಸಾಲೆ ಪೂರ ಪೂಜಿದ ಪಾಡೊಂದುಲ್ಲೇನ ಇತ್ತೆ ಒಂದು ಮಿಕ್ಸ್ ಮಲ್ಪಗ ಒಂದು ತೊಟ್ಟುಗು ಶೋಕುಡೆ ಮಿಕ್ಸ್ ಮಲ್ತದ್ದು ಒಂದೇನು ಇಂಚನೆ ಓಪನ್ ದೀತು ಒಂಜಿ 3 ನಿಮಿಷ ರೋಸ್ಟ್ ಮಲ್ಪಡವು ಚಿಕನ್ ಕಲರ್ ಬೊಲ್ದಾವಡು ವೈಟ್ ಆವಡು ಅವು ಚೇಂಜ್ ಆವಡು ಕಲರ್ ಅದ ಮುಟ್ಟ ಒಂತ ಇಂಚ ರೋಸ್ಟ್ ಮಲ್ಪುಗ ಇಟ್ಟೆ ತುಲೆ ಇಂಚ ಇತ್ತೆ ಚಿಕನ್ ಕಲರ್ ಚೇಂಜ್ ಆಣ್ತುಲೆ ಇತ್ತೆ ನಮ್ಮ ಒಂದಕ್ಕೆ ಟೊಮೆಟೊದ ಪೇಸ್ಟ್ ಪಾಡ್ಗ ಯಾನೊಂದೆಟ್ಟು 2 ಟೊಮೆಟೊನು ಮಿಕ್ಸಿಗೆ ಪಾಡ್ದು ಇಂಚ ಪೇಸ್ಟ್ ಮಲ್ದನು ಖಾಲಿ ಗ್ರೈಂಡ್ ಮಲ್ದನು ಅವೇ ಪೇಸ್ಟ್ ನಾನು ಮೂಲು ಪಾಡೊಂದುಲ್ಲೆ 2 ಟೊಮೆಟೊ ಯಾವು ಮೂಜಿ ನೀರುಳ್ಳಿದ ತೊಂಡ 2 ಟೊಮೆಟೊ ಸರಿ ಹಾಪುಂಡು ಮೀಡಿಯಮ್ ಸೈಜ್ದ ಟೊಮೆಟೊ ಇದು ಒಂದೇನು ಪಾಡ್ದು ಇಂಚ ಜಸ್ಟ್ ಮಿಕ್ಸ್ ಮಲ್ಪುಗ ಖಾಲಿ ಬೊಕ್ಕೈತೆ ಬಾಯಿ ಮುಚ್ಚಿ ಇದು ನಮ್ಮ ಐತೆ ಬೇಯ್ಪೌಡು ಒಂದೇನು 20 ನಿಮಿಷ ನಮ್ಮ ಬೇಯ್ಪೌಡು ಮೀಡಿಯಮ್ ದಿವೋಡು ಗ್ಯಾಸ್ ಮಧ್ಯ ಮಧ್ಯ ಚೆಕ್ ಮಲ್ತೊಂದಿಪ್ಪೋಡು ಅಡಿಪತ್ತು ಚಿಂಡ ಅಂಚ ನೀರು ಬಿಡ್ಪುಂಡು ತುಲೆ ಚಿಕನ್ದ ನೀರು ಬಿಡ್ತುನಿತ್ತೆ 20 ನಿಮಿಷ ಆಂಡ್ ಲಾಯ್ ಕಡೆ ನೀರು ಬಿಡ್ತಾನೆ ನೀರು ಚೂರ್ಲ ಪಾಡ್ದು ಚಿಮ್ಮುಲು ಇತ್ತೆ ಒಂದು ಚಿಕನ್ ಬೇಯ್ದುಂಡು ಕರೆಕ್ಟ್ ಆತು 20 ನಿಮಿಷ ಮತ್ತು ಜಸ್ಟ್ ಒಂದೇನು ಒಂಚೂರು ಕಲಡಗ ಲಾಯ್ ಕಡೆ ಮಗುಪುಗ ಮಿಕ್ಸ್ ಮಲ್ಪುಗ ತುಲೆ ಎಣ್ಣೆಲ್ಲ ಸೈಡು ಎಣ್ಣೆ ಒಂದುದುಂಡು ಇತ್ತೆ ಅನ್ನಕ್ಕೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಫಸ್ಟ್ಗೆ ಅನ್ ಮ್ಯಾರಿನೇಟ್ ಮಲ್ಪನಾಗ ಪಾಡ್ದಿಚ್ಚಿ ಗರಂ ಮಸಾಲ ಏಪಲ ಲಾಸ್ಟ್ಗೆ ಪಾಂಡ ಆಯ್ತಾ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಪರಿಮಳ ಐಕೆ ಲಾಸ್ಟ್ಗೆ ನಮ್ಮ ಗರಂ ಮಸಾಲ ಪಾಡೋಡು ನಾನ್ ವೆಜ್ ಮಲ್ಪನಾಗ ಪೂರ ಮತ್ತು ಒಂದೊಂಚೂರು ಇಂಚ ಮಿಕ್ಸ್ ಮಲ್ಪುಗ ತೂಲೆ ರೆಡಿ ಆಂಡು ಚಿಕನ್ ಹಂಡಿ ತಯಾರಾತಂಡು ಇತ್ತೆ ಒಂದೇನು ರೋಟಿ ದೊಟ್ಟುಗು ಚಪಾತಿ ದೊಟ್ಟುಗು ಇಚಿಂಡ ಘೀ ರೈಸ್ ಒಯ್ತೊಟ್ಟುಗ್ಲ ಭಾರಿ ಲಾಯ್ಕದ ಕಾಂಬಿನೇಷನು ಮಸ್ತ್ ಲಾಯ್ಕ್ ಹಾಪುಂಡು ಮಲ್ತು ತೂಲೆ ಕಮೆಂಟ್ ಮಲ್ಪಲೆ ಎಂಚಾತನ್ ಬಂದು Please like, share and subscribe our channel.